Hi guys, welcome back to my channel. ಯಾನಿತ್ತ ಬತ್ತಿನ ಆತೆ ಇನಿ ಸಂಡೆ ತೇಂದ್ರ ಮಧ್ಯಾಹ್ನ ಮುಟ್ಟ ನನ್ನ ದಾದಾಂಡಲಿ ತಮ್ಮ ಒಂಜಿ ರೆಡಿ ಮಂತ್ ಬೇಲೆ ಬೇಲೆ ಮಲ್ಪುನ ದುಂಬು ಒಂಜಿ ರಡ್ಡ್ ರಡ್ಡ್ ಉಣ್ಕ ನಮಕ್ ಎನರ್ಜಿ ಬರೊಚ್ಚೆ ಬೇಲೆ ಮನ್ಪೆರೆ ಒಣಸ್ ಮಂತುದು ಬರ್ಕ ಬಲಿ ಒಣಸಾಂಡು ಒಣಸಾದ್ ನನ ಎನಕಡೆ ಬಣ್ಣಗನೆ ತರಕಾರಿ ಮಾತ ಪತೊಂಬ ಇದೆ. ನನ ಅವೆನ್ ಪೂರ ದೆಕ್ಕುದು ಫ್ರಿಜ್ ಉಲಾಯಿ ಪೂರ ದೀವೊಡು. ಇಜ್ಜಿಂಡ ಅಮ್ಮ ಬತ್ತ್ ನೆರ್ಪೆರ್ ಕಂತುದು ಮುಲೆ ರಸ್ತೆ ಪಾಡ್ದನ ಏರೆಗ್ ಅವ್ಲು ಕೊಂದಿಯೆರೆ ಪಂದ್. ಅವಾಯಿ ಬೊಕ್ಕ ನನ ಪಿದಯ್ದ ಬೇಲೆ ಪೋಪುಂಡು ಬಲೆ ಫ್ರಿಜ್ ಡ್ ದೀಕ ನನ. ತರಕಾರಿ ದಾಲ ಎಚ್ಚ ದಾಲ ಕನೈದಿಜಿ ಒಂತೆ ಬೋಡಿತ್ತಿನ ಮಾತ್ರ ಒಂತೆ ಒಂತೆ ಕನೈತಿನಿ. ಉಂದೊಂಜಿ ಬದನೆ ತೂಲೆಗೆ ಯಾನ್ ಫಸ್ಟ್ ಟೈಮ್ ಈ ನಮೂನೆದ ಬದನೆ ತೂಯಿನಿ. ಅವು ಒಂಥರ ವೈಟ್ ಆದ್ ಪರ್ಪಲ್ ಶೇಡ್ ಬತ್ತುದುಂಡು. ಯಾನ್ ಇತರೆ ತನಕ ತೂತುಜಿ ಒಂಜಿ ಕುಡೊಂಜಿ ಅಂಚಿನೆ ಫುಲ್ ಪರ್ಪಲ್ ಬರ್ಪುಂಡತೆ ಅವು ಆಂಡ ತೂತೆ ಕಿನ್ಯ ಕಿನ್ಯ. ಬೊಕ ನಮ್ಮ ಊರ್ದ ಬದನೆ ಇಪ್ಪುಂಡತೆ ಅವೆನ್ ತೂತೆ ಬಟ್ ಉಂದೆನ್ ಫಸ್ಟ್ ಟೈಮ್ ತೂಯಿನಿ. ಒಂಥರ ಡಿಫ್ರೆಂಟ್ ಉಂಡು ತೂಲೆಗೆ. ಯಾನ್ ಕೇಂಡೆ ಐಕ್ ಅಂದ್ ನಾರ್ಮಲ್ ಬದನೆ ಗೆತೊನ್ಲೆ ಪಂಡೆರ್ ಅಂಚ ಗೆತೊಂಡೆ. ಬೊಕ್ಕ ಉಂದು ಬಟಾಣಿ ಇತ್ತೆ ಪೂರ ಪ್ಯಾಕೆಟ್ ಬರ್ಪುಂಡತೆ ಆಲ್ರೆಡಿ ಅವು ನೆನೆತ್ ದೀತಿನ. ಬೊಕ್ಕ ಅಂಚಿನೆ ತೆಕ್ಕಾರೆ ಬೊಕ್ಕ ಕ್ಯಾರೆಟ್ ಕಾಯಿ ಮುಂಚಿ ಬೀನ್ಸ್ ಟೊಮೆಟೊ ಪಲಾವ್ ಮನ್ಪುಕ ಅಂದ್ ಗೆತೊನ್ನಿ. ಬೊಕ್ಕ ಮೆಗ್ಯೆ ಕೋರಿ ಕನದೆಗೆ ಅಂಚ ಪಲಾವ್ ಬೊರ್ಚಿ ಇಂದ್ ಕೋರ್ದ ಕೈಪು ಮನ್ಪುಕ. ನಡುಟೆ ದೆಪ್ಪರ ಅವು ತೇಗುಲು ದೆಪ್ಪುಡದು ಪೂರ. ಹೌದದೆ ಅಮ್ಮಿ ದಾಸಾಳದ ಇತ್ತಿನ ಐಟ್ ಅವು ತೈದುಂಡು ಐಟ್. ಲಕ್ಕಲೆ ಅಮ್ಮಿ ಮೆಲ್ಲ ಮೆಲ್ಲ ತುಕೆ. ಉಂದು ನಂದ ಕೈಕ್ ಉಂದು ಜೀವ ಆಯ್ತು ಐಕ್ ನಡು. ಮೆಲ್ಲ ತುಗಿ ದೆಪ್ಪುಡ. ಈ ದೆಪ್ಪುಡು ಇಂಚ. ಇಚ್ಚಲಿಗೆ ಎನ್ನ ಕೈ ನರಕೊಂಡು. ಬೊಲ್ಪುಲೆ ಮಮ್ಮಿ ಅಡಿಕೆ ಅಂಚ ಟರ್ಕ. ಜೀವ ಬಂದ ಇಂದಸ. ಓ ಮುಲ್ತು ಇಂಚ ದಂಟು ದಂಟು ಪೋಲ್ತು ತುಲಿ ಅಮ್ಮನ್ ತುಲಿ ದೈಪುರ ನಡೊಂದುಲ್ಲೇರು ಮರಿಯಲ ಬತ್ತಂದಿತ್ತಿ ಕಡಮನ್ಪುಲಿ. ತೇಗ್ಲು ಬೈನ ಉಪ್ಪಡಿಯಾ. ದಾಲ ಆಪುಜಿ ಮಮ್ಮಿ ಅಲ್ಲೇ ಮಸ್ತ್ ಅಟಾರ ಆತುಂಡತ ಅವೆನ್ ಮಾತ ಇತ್ತೆ ಕಟ್ ಕಟ್ ಮಂತುದು ಬೇತಿನ ಸಪ್ರೇಟ್ ಆದ್ ನಡುಡು ಮರಿಯಲಗ್ ರಪ್ಪ ಜೋ ಬತ್ತುಂಡು ದೈ ಮಾತ ಐಟದ ಪೂರ ಆನಿ ಅಕ್ಕ ಉಪ್ಪುನ ಪೂರ ಗೆತ್ತುದತೆ ಅಲ್ಲಿ ಈ ಒಂದು ಎಂಚಿನ ಅಬ್ಬಲಿಗೆ ಪನ್ಪೆರ್ ನಮ ನೆಟ್ ಮಸ್ತ್ ವೆರೈಟಿ ಉಂಡು ನಮ್ಮೆಲ್ಲಡು ಇಂಚಿನ ಆರೆಂಜ್ ಕಲರ್ ಉಪ್ಪುಂಡು ಕುಡೊಂಜಿ ಮಂಜಲ್ ಕಲರ್ ಅತೆ ಮಮ್ಮಿ. ಉಂದೆನ್ ಪೂ ತೂತರಾ ಉಪ್ಪು ನಿಕಲ್ನ ಆಂಡ ಉಂದು ಒಂಜಿ ಬಿತ್ತ್ ಬೂರ್ಂಡ ಯಾವು ಮಸ್ತ್ ಆಪುಂಡು ಐನೆತ್ತ ಉಂದು ಪೂರ ನಮ್ಮ ಕಾಡ ಕೇಪುಲ ಉಂದು ಬೋಡಾಪುನತೆ ಭೂತದದಗ ಮಾತ ಅವೆಕ್ ನರ್ತಿ ಈ ಮಲ್ಲಿಗೆ ಉಂಡತೆ ಕಾಂಡ ಅರಲ್ದಿತ್ತ್ಂಡ್ ಅವು ದೈದೇರಂದ್ ದೊಡ್ಡ ದೇವೆರ್ ದೀತೆರಂದ್ ಎಂಚ ಗೊತ್ತುಂಡೆ ಡಬಲ್ ಲೇಯರ್ ಇಜ್ಜಿಂಡ ಸಿಂಗಲ್ ಲೇಯರ್ ಅತೆ ಇಪ್ಪುನು ಉಂದು ಇಂಚಿನ ಒಂಜಿ ಲೇಯರ್ ದ ಮಿತ್ತ್ ಒಂಜಿ ಲೇಯರ್ ಅಂಚ ಉಂಡು ಶೋಕುಂಡು ಉಂದು ಮಲ್ಲಿಗೆ ಫಸ್ಟ್ ಟೈಮ್ ಆಯೆ. ಓ ಮಮ್ಮಿ ಅಂದ ಅವ್ಲು ಮಸ್ತ್ ಉಂದಾತುಂಡತೆ ಉಂದು ಎನರ್ದು ಎತ್ತರ ಪೋತುಂಡು ಅವೆನ್ cut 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 ಮನ್ಪೊಡು cut cut. ಬೊಕ್ಕ ಉಂದುಲ ಈ ದೈಲ ಐತ ಬಿತ್ತ್ ಉಂಡುಗೆ ಬಿತ್ತ್ ಒವು ಎಂಕ್ಲ ಗೊತ್ತುಜಿ ಆಂಡ ಸುಮಾರ್ ದೈ ಆಪುಂಡು ಅವು ಇತ್ತಿನೈಟೆ ಐಟೆ ಐಟೆ ಆಪುಂಡು ಅವ್ಲು ಪೂರ ಆತುಂಡು ಐತ ದೈನ್ ಪೂರ ಗೆತ್ತುದು ನಡುಡು ಮಮ್ಮಿ ಅವು ದೈ ಮಮ್ಮಿ ದೈ ಪುಡ್ತಿನಿ ದಯ ಮಲ್ಲೆಜ್ಜಿ ಬುಡ್ಚಿ ಅಮ್ಮಿ ನಾಟಕ ಅಮ್ಮಿ ಅವು ರಾತ ಶೋಕುದ ದಯ ಹಾಲ್ ಮಲ್ಪ ತುಲೆ ಗಾಯ್ಸ್ ಅಮ್ಮನಲ ಎನ್ನಲ ಎನ್ನೆ ಅಮ್ಮಿ ಪೂತ ಗಿಡ ನಡ್ಪುನ. ಅಮ್ಮ. ಕೈ ಬಲ್ಲು ಕೊರ ಮಗ. ಏನ್ ಬಲ್ಲ ಹೋಗ್ತು ನಾನು. ಅಲ್ಲ ತಿತ್ತು. ಒಂದು ರಡ್ಡು ತುಂಡು ಮಲ್ಪಲೆ ಅಮ್ಮಿ, ಉಂದು ಮಲ್ಪಲೆ, ಚೀಲ ಮಲ್ಪಲೆ, ಚಿಂಡ ತುಕ್ಯಾನ್ ಪತ್ತೊಂಡ ಪರ್ಪುನಿ ಒಟ್ರಾಸಿ ಕೈಟ್ ಕತ್ತೇನಿಚ್ಚ ಐತು ತುಂಡು ಮಲ್ಪಲೆ. ಕತ್ತಿರಿ ಉಂಡು. ಅಲ್ಲ, ಏನ ಕೈಟ್ ಮಲ್ಲಿಗೆದ ದೈನ್ ಕಟ್ಟುಕ ಅಂದಡೆಗೆ. ಬುಡ್. ಬರ್ಸಗ್ ಬಗ್ಗುದನ್ ಪೂರ ತುಳಸಿ ದೈ ಹಾಕ್ನಾರೆ ಬಿರವ್ರು ಸುಮಾರು. ಕೋಲು. ನಿಕ್ಕ ಕಟ್ಟಲೆ ಆಮೇಲೆ ಮೂ ಸಬ್ಬಲು ಉಂಜೆ ನಿಕ್ಕ ಊತಗ್ದದ ಉಂಡು. ಅವು ಪಕ್ಕದ ನೆರ್ಪಿನ ಕೈತಿ ದೇಪಣ್ಣ. ಉಪ್ಪಡು ಮಮ್ಮಿ, ಉಪ್ಪಡು. ಈರು ಉಂದಕ್ಕೆ ಇನ್ ಮಲ್ಪಲೆ ಪನ್ಪೆ ಇಂಚ ಕಟ್ಟಲೆ ಆಯ್ಕೆ ಕಟ್ಟಲೆ ನಿಕ್ಕೆ ಕಟ್ಟಲೆ. ಅವು ದಾಲ ಆಪುಜಿ, ಕಟ್ಟಲೆ ಅಮ್ಮಿ, ದಂಗುಜಿ ದಂಗುಜಿ ಕಟ್ಟಲೆ. ಅಯ್ಯೋ, ಈ ಅಮ್ಮಗೆ ಏರು ಪನ್ಪುನು ಅಮ್ಮೇರೇ ಬರೋಡ ಅನ್ನ. ಅಮ್ಮೆ ಕಡೆ ಅವ್ನು ಕೋಡು. ದಾದ ಮಮ್ಮಿ, ಮರ್ಲು ಕಟ್ಟುನು. ಹಾ ಮಮ್ಮಿ, ಒಂದೊಂಜಿ ದೈ ತೂತಾರ? ಈ ದೈ ತೂತಾರ? ದೈ ಅತು ನೀರೇ ಒಂದು ಮಸ್ತ್ ಮಲ್ಲ ಆಪುನತೆ ಆಯ್ ಬೊಕ ನೆಟ್ ಒಂಜಿ ಪಿರವುಡು ಒಂಥರ ಪೌಡರ್ ಪೌಡರ್ ಬರ್ಪುನ. ಎಂಕುಲು ದುಂಬು ಕಿಂಜ ಪಿಂಚ ಕೈಕ್ ಪಿಂಚ ಪತ್ತಾದ್ ಪಟ್ ಪಟ್ ಮಲ್ಪುನು. ಅವು ಮೆಹಂದಿ ದೀತಿಲಕ ಆಪುನ ಉಂಡೆ ಟ್ಯಾಟೋ ಟ್ಯಾಟೂ ಪಾಡ್ದಿನಿ ಗೊತ್ತುಂಡ ನಿಕುಲು ಮಲ್ತೊಂತಾರ ಮಮ್ಮಿ? ಅಲೆ ಉಂದೆಟ್ mummy. Tattoo tattoo. Tattoo tattoo. ಅಮ್ಮ, ಒಂದು ಓದೈ. ಅವು ಒಂಜಿ ಉಂಡು ಬಕ್ಕೊಂಜಿ ಮಂಚಿನ. ಅಲೆ, ಒಂದೆಟ್ಟು ಗೊತ್ತುಂಡತೆ? ಅದು ಕ್ಯಾಟೋ ಅಂತ. ಓ. ಕ್ಯಾಟೋ ಇಂದ. ಕ್ಯಾಟೋ ಬಂಡ. ಕ್ಯಾಟೋ ಬಂಡ ಅವಿ ಕೈಲ ನಂದು ಇಲ್ಲ. ಟ್ಯಾಟು ಮಮ್ಮಿ, ಕ್ಯಾಟೋಗೆ. ಇಂದ. ಅಯ್ಯೋ. ನಮ್ಮ ಕೈ ತಿತ್ತು. ಅಪ್ಪ ಉಮ್ಮಿದ ದೆಪ್ಪುದೆ ನಾನು. ಉಪ್ಪಾಡು ಮಮ್ಮಿ, ದಾಲ ಆಪುಜ, ಶೋಕ್ ತುಜುನ್ ಪೂ ಆತಿ ಆಯ್ ಒಲ್ಲೇನ. ಈ ಮರಿಯಲಗ್ ಓಲತ್ತು ಉಮಿಲ್ಲ ಕಾಟಡು ಇಂಚಿನ ಮಿತ್ತಿನ ಉಮಿಲ್ ಸ್ಟಾರ್ಟ್ ಆತನತೆ. ಈ ದೈ ಉಂಡತೆ, ಒಂಜಿ ಈತ್ ಕಿನ್ನ ತುಂಡು ಕಣೈದಿನಿ ಪಂಡೆನ ಆನ್ ಪ್ರೈಮರಿ ಉಪ್ಪುನಾಗ ಎನ್ನ ಪಂಡ ಎಂಕ್ಲೆಗ್ ದೈ ಪೂರ ನಟ್ರಿತ್ತುಂಡು ಅದಾಗ ಶಾಲೆಡ್. ಅದಗ ಒಂಜಿ ಈತ್ ಇಲ್ಜ ತುಂಡು ದೈ ಕಣೈದಿನಿ. ದೈ ಕಣೈತುದು ಮೂಲು ಇಲ್ಲಡ್ ನಡ್ತಿನ, ಅವು ನಡ್ತಿನ ಏತ್ ಮಲ್ಲ ಆದಿತ್ತುಂಡು. ಆಯ್ ಬೊಕ ಐತ ಎಗ್ಗೆ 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 ಎಗ್ಗೆತ್ತುದು ಇಂಚೆನೆ ಲೈನ್ ನಡ್ತಿನ. ಯಾನ್ ಪ್ರೈಮರಿ ಬುಡ್ದು ವಾ ಕಾಲ ಆಂಡ್. ಐತ ನನಲ ಉಂಡು ಒಂಜೊಂಜಿ ಎಗ್ಗೆ ದೆತ್ತ್ ದೆತ್ತ್ ನಡ್ತಿನನೆ. ಸುಮಾರ್ ಇತ್ತು, ಯಾನ್ ರಡ್ಡ್ ನಡ್ದಿತ್ತೆನ. ಆಯ್ ಬೊಕ್ಕ ಅವು ಒಂಜಿ ಇಂಚ ಅರ್ಧ ಗೆಲ್ಲು ಕಿನ್ನ ಗೆಲ್ಲು ಉಪ್ಪುನತೆ, ಅವ್ನು ದಕ್ಕಂಡಲ ಜೀವ ಬರ್ಪುಂಡು. ಆಂಡ ಶೋಕು ಅವು ದೈ ಇಂಚ ಗ್ರಾರ್ಡನ್ ಪೂರ ನಡ್ಪೆರತೆ. ದಾದ ಮಮ್ಮಿ ಒಕ್ಕುನು? ಗುಲಾಬಿ ದೈ ಅದು. ಅವು ಸೊರ್ಕೊಂಡತೆ. ನಮ್ಮಗ್ ದೈತ ಪೂರ ಜಾಸ್ತಿ ಬಾರಿ ಮರ್ಲು. ಎಂಕ್ಲ ಪಂಡ ನೆಟ್ಟ್ ದುಂಬು ಅಮ್ಮ ಊರು ಬರ್ಪಿನ ದುಂಬು ಖಾಲಿ ಅಬ್ಬುಲಿಗೆದನೆ ಇತ್ತಿನ, ಅಬ್ಬುಲಿಗೆ ಅಕ್ಕ ದಾಸವಾಳ. ಆರು ಬತ್ತಿ ಬೊಕ್ಕ ಒಂಜಿ ವಾ ವಾ ನಮ್ನದ ದೈ ನಡ್ತಿರು ಪಂಡ ನಾವು ತೂಲಿತ್ತ ಅವಳು ಒಕ್ಕುನು ಬೋಲ್ಲೇರು ಅಲ್ಲ ಅಮ್ಮ. ವಾ. ಹಾಯ್. ಬನ್ನಿ, ಪೂ ತೆಗೆದ ಅರ್ಥ. ನಿಕ್ಕುಲ ಬರುಡಿಗೆ ಅಕ್ಲಿ ಬೇಲೆಜ್ಜಾ ಇರ್ನ ಇಲ್ಲದ ಬೇಲೆ ಅನ್ಪರೆ ಬರ್ತದೆ. ಅವು ಮುಂಚೆ ದಯ್ಯತೆ ಅಮ್ಮಿ. ಒಂದು ಪುರಾಣ ಇತ್ತಲ್ಲ ಕಾಡಕ್ಕೆ ಇಪ್ಪುಲದ ಕುಡೊಂಜಿತ್ತು ಕಸಿತೆ ಒಂಜಿ ನದ್ದಿತ್ತು. ಅವು ಮಂಜಲ್ ಕಲರ್ ನೆಟ್ ಓಲ ಆದಿತ್ತು ಇತ್ತೆ ತುಯ್ಯರ. ಐಟ್ ಮಂಜಲ್ ಒಂಜಿ ಕೇಪುಲದ ಆದಿತ್ತಿನತೆ ಮಮ್ಮಿ. ಹೋಯ್ತು ಉಂಡು. ಹ್ಞೂ, ಉಂದು ಮಂಜಲ್ ಕೇಪುಲ ಕುಡೊಂಜಿತ್ತು. ಉಂದುಲ ಅಂಚೆನೆ ಆಂಡ ಕೇಪುಲದ ಲೆಕ್ಕನೆ ಡಿಸೈನ್ ಮಾತ ಅಂಚೆನೆ, ಆಂಡ ಸಾಫ್ಟ್ ಉಂಡು ಈ ಪೂ. ಉಮಿಲ್ ಉಮಿಲ್ ತುಚ್ಚುನು ನೆವೆ ಮೂಲ ಆತುಂಡು. ಮಂಜಲ್ ಕಿಪ್ಪುಲ. ಓಣ್ ಮಮ್ಮಿ ದೈ ಬಾ ಉಮಿಲ್ ಚುಚ್ಚುಂಡೆ ಈ ಉಮಿಲ್ದ ಬೇರಡತ್ತು. ಕತ್ತಿ ಕತ್ತಿ. ಹಾ, ಸ್ಟ್ಯಾಂಡ್ ಉಂಟು, ಸ್ಟ್ಯಾಂಡ್ ಉಂಟು. ಮುಂದೆ ಇದ್ದೀನಿ. ಮುದ್ದೆ. ಕೈ. ಹೇಗೆ ಹೋಗುತ್ತ ನಾವು? ಕಟ್ಪಡ ಮುಸುಕು. ಅಲ್ಲ ಅಲ್ಲ, ಅದು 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 ಒಂದಲ್ಲಿ ಬರಕ್ಕೆ. ಉಂಟು ಕಟ್ಟಿಗೆ. ಮುಲ್ತುತ್ತು ಆಯ್ತು, ಉಂಡು ತೆಗಿಲೆ. ಆಯ್ತು, ಕಂಪು ಗುರಿ. ಅಲ್ಲ ಅಮ್ಮಿ, ಅವು ಪೊಕ್ಕಂಡೆಲ್ಲ ಹಾಕುದು. ತುಮ್ಮಲ್ ತುಮ್ಮಲ್ ತುಮ್ಮಲ್. ಪೊಕ್ಕಂಡೆ ಉಂಟು, ಆ ಮೇಲುಡೆ ಹಾಕಿನ. ಆಯ್ತು, ಬರೀಕ್ ಉಂಟು ಇಂದು ಹಾಕಂತ ನೀನು. ಆ ಬರೀಕು ಬರೀಕೆ. ಹ್ಞೂ, ಬರ ಮೊಂತ ಗರ್ಪುಲೆ ಗರ್ಪೆ. ಮಮ್ಮಿ, ಅವೆಲ್ಲ ಕಲ್ಲೆ ಮುಳ್ಳು. ಓ ಮೂಲ ಗುಡ್ಡೆ. ಮುಂದೆ ಗುರಿ. ಹಾಂ. ಹಾ, ನಡ್ಲೆ. ಆಯ್ತಾ, ಇಲ್ಲಿ ಗಿಲ್ಲಿ ನಡ್ ಮಗ. ಆ ನಾವು ಹಾಕೋ. ಹ್ಞೂ, ನಡಾಯ್ತು. ಇಲ್ಲಿ ಇಲ್ಲಿ ನಂದು ಮಾಡು. ತಾಗಲ. ಮುಳ್ಳು. ನಂಗೆ ಗುರಿ ಇತ್ತು ಹಾಕೊಂಡು. ಒಂಜಿ ದೈ ಕಟ್ಪೆರೆ ಪೋಯಿನಿ, ಕಟ್ಪೆರೆ ಪೋತುಲೆ ಈತ ಲೈನ್ ಕಟ್ತದ ಮಾಡ್ತ ಅಲ್ದಲೆ ಪೂರ ಗೆಲ್ಲಿ ಕರ್ತು ಕರ್ತು ರಾಸಿ ಮಾಡ್ತಾನೆ. ದಾಮ ನಾನು ಬರುಚಿ ಮೇಕ್ ಮೊಬೈಲ್ ಉಂಡು ಕಂಕಣ ರುಚಿ ಕೊಯ್ಟು ದೊರಿಕೆ ಪೂರ ಬೂಡ್ದಾಂಡ ಆತ್ ಬಕ್ಕ ದುಂಬೆ ಪೂಜಿ ಮರತ ದೈತ ಮಕ್ಕು ಮಾತ ಪನ್ಪುನ ನೀ ಬಚ್ಚಿ ದಾದಮ್ಮಿ ಬುಡ್ಚಿ. ದಾಲ ಇಜ್ಜದ ಅವು ಪಾಡ್ಲಿ ದಕ್ಕಿನಿ. ಅಪ್ಪು ಮೂರು ದಿನ ಹೋಗಿ. ದಾದ ಮಮ್ಮಿ. ನಿಮಗೆ ಕಟ್ಟುಡು ಮಗ. ಜಾಯಿಂಟ್ ಇದೆ ಮಮ್ಮಿ. ಇದಾಯ ಬೈ ನನ್ನ ಕೆಲಂಜಿ ಬೇರೆ. ಉಂಡು ಬಲ್ಲ. ಬಲ್ಲ ಇದ್ದವು ಸೊಂಟೋಡು. ಅವು ದಾಲ. ಅವು ಐತ? ಅವು ಜೀವ ಉಂಡಲ್ಲಿ ಪುಲಿ ಐದ ಟಕ್ಕ ಬುಡ್ಲಿ ಮಮ್ಮಿ ಇತ್ತು ಕಟ್ಲೆ ಅವು ಪಡ್. ದಕ್ಕು ನೋಡ್ ಮಮ್ಮಿ ಇತ್ತು. ಅವು ಬಂದಿಲ್ಲ. ತಕ್ಕ ಜಾಸ್ತಿ ಜನ ಹೋಯ್ತೇನಾ? ಕರಿಯಮ್ಮನ ಲಾರಿ ಬಂಕ. ಕರಿಯಮ್ಮನ ಲಾರಿ ಬಂಕ ನೀಟೆಡ್ ಬಸ್ ಜಾಗ ಉಂಡತ್ತ ಅಲ್ಕೊಂದು ದಕ್ಕದ. ತುಲೆ ಗಾಯ್ಸ್, ಪಜಿರ್ ಬಡಿ, ತೊಕ್ಕು ಬಡಿ. ಮಮ್ಮಿ ಮೊಬೈಲ್ ಬಂಗ್ರ ಪತ್ರೆ ಪತ್ರೆ ಪೋಪೆ ಬೇಕು. ಆಯ್ತು ಬಾ. ಓ ದೇವರೇ, ಪೈಪಿನ ಪೊಲ್ತು ಬಾಂಡೆ ಪೊಂಜು ಯಾವ್ದು ಪೊಲ್ತದು ಇರಾವಂದೆ ಮುಟ್ಟರು. ಇದು ಕೊಡ್ಚೆ ಮಮ್ಮಿ. ಕೊಡ್ತೀಯಾ? ಮಕ್ಕ ಪಂಡ್ರೆ. ಹೆಂಗೆ ತಿಕ್ಕೋ? ನಮ್ಮ ಮನೆಯಲ್ಲಿ ಉಂಟು. ಬಾರೆ ಬೂರು ಈ ಬೂರು ಆಮೇಲೆ. ಮಮ್ಮಿ ಪೊಲಿ ಪೂಚಮ್ಮಿ. ಅಬ್ಬಾ, ಏ ತಿತ್ತು ನಾ ದೈಲೇನ್ ಮಾತ ಕಾರ್ತದ ಆನಗನೆ ಸಾಕಾಯ್. ಒಂಜಿ ಬಯ್ಯದೊಂದು ಚಾ ಬರೋಡತೆ ಲೈಕ್ ಅಮ್ಮಡ ಪಂಡ ಚಾ ದೀಲೆಂದು. ಅಮ್ಮ ಚಾಕುದಾದುಂಡು. ಯಾಕೆ ಬದಂದ ಕೈಪುಂಡು ಸುಕ್ಕ. ಈ ರವಿನ ಕೊರಡು ಇರ್ಕುಲ್ಲೆ. ಮಧ್ಯಾಹ್ನಕ್ಕೆ ಮಂತಿದ್ದೇರು, ಮಧ್ಯಾಹ್ನ ಇನ್ಯಾವೆ ಬದನೆ ಸುಕ್ಕ ಮಂತಿದ್ದೇರು. ಅಂಚ ನನ್ನ ಬಯ್ಯಗ್ ಮೆಗ್ಗೆ ಕೋರಿಕನ ಐತೆಗೆ ಅಕ್ಕಡು ಪಂತೆಗೆ ನನ್ನ ಅಕ್ಕಡ ಬಯ್ಯ ಮಲ್ಪೆರ ಪಲ್ಲೆ ಅಮ್ಮ ಅಂದ್ ಆಯ್ ದೂರನ ಪೋತೆತ್ತೆ. ಅಂಚ ನನ್ನ ವರದ ಪೂರ ಆಂಡತ್ ಪಿದೈತೆ. ನನ್ನ ಉಳಿಯದ ಬೇಲೆ ನನ್ನ ಮಲ್ಪೆರೆ ಚಾ ಪರ್ಕ ಸುರುಕು ಆಯ್ ಬಕ್ಕ ಉಳಿಯದ ಬೇಲೆ ಮಲ್ಪುಕ ಅಂದ್. ಒಂತೆ ಸಾರು ಮಲ್ಪುಕ ಅಂದ್, ಬೊಕೊಂತೆ ಒಲ್ದಿತ್ತ, ಬೊಕೊಂತೆ ಸುಕ್ಕ ಮಲ್ಪುಕ ಅಂದ್. ಒಂದು ಎಂಚಿನೆ ಪೀಸ್ ಒಂತೆ ಕಮ್ಮಿ ಆಪುಂಡತೆ ಇಕ್ ಬಟ್ಟೋಟೆ ಪಾಡ್ಲಿ ಪೊಟ್ಯಾಟೊ ಅಂಡ್ ಪಂಡ ಟೇಸ್ಟ್ ಆಪುಂಡು ಅಮ್ಮ ಪಂಡೆರ್. ಇಕ್ ಒಂಜಿ ರಡ್ಡ್ ಪೊಟ್ಯಾಟೊ ಪಾಡ್ಯ, ದಾದ ಆಪುಂಡು ತೂಕ ನನ, ಟೇಸ್ಟ್ ಎಂಚ ಆಪುಂಡು ತೂದು ಪನ್ಪೆರ್. ಅವು ಸಾರು ರೆಡಿ ಆಂಡ್, ಒಂದು ಸುಕ್ಕ ಆಂಡ್. ನನ ಚಪಾತಿ ಮಲ್ಪೆರುಂಡು. ಯಾನ್ ಚಪಾತಿ ಲಾಟ್ ಕೊರ್ಪೆ, ಅಮ್ಮ ಚಪಾತಿ ಕೈಪೆರಿಗೆ. ಬಲಿ ಬಲಿ ನಮ್ಮ ಚಪಾತಿ ಮಾಡ್ಕ. ಎಣ್ಣೆ ಬಾರ್ತದೆ. ಎಣ್ಣೆ ಬುರ್ಚಿ. ಬುರ್ಚಿ ಎಣ್ಣೆ. ಅತ್ತ ನಿಕ್ ಲಾಕನ ಪಾಡ್ದು ಜರ ಅವು ಎಣ್ಣೆ. ಸೇರ್ಗಣ ಸೇರ್ಗಣ ನಡುವ ಊರಲ್ಲಿ ಎಣ್ಣೆ ಬರ್ತಿಂತ ಬುದ್ಧಿ. ಅತ್ತ ನಿಕ್ ಉಂಡೆ ಕಟ್ಟಿನ ಪಾಡಿ. ಹಾಂ, ಪಾಟ ಈಗ. ದುಂಬು ಯಾನ್ಲ ಅಕ್ಕಲ ಚಪಾತಿ ಮಲ್ಪುನಗ ಶೇಪು ಪೂರ ಓಲು ಓಲು ಆಪಿನವೇತ ಪಂಡ ಸಮಕಟ್ಟ್ ಲಾಟರೆ ಗೊತ್ತುಜತಿ ಐಕ್ ಎಂಕುಲು ದೊಡ್ಡ ಬೇಲೆ ಪೋವೊಂದಿತ್ತೆರ್ ಅವ್ಲೊಂಜಿ ಅಜ್ಜಿ ಇತ್ತೆರ್ ಆರೆಡ ಪನ್ನಗ ಆರ್ ಪನೊಂತೆರ್ ಅವು ಶೇಪ್ ಬತ್ತಿಜಿಂಡ ಅರುತ ಬಟ್ಟಲು ಉಂಡತೆ ಅವೆಟ್ ಅವು ಇಂಚ ಒತ್ತು ದೀದ್ ರೌಂಡ್ ಶೇಪ್ ಗೆಪ್ಪೊಡು ಅಪ ಶೋಕು ರೌಂಡ್ ಆದ್ ಬರ್ಪುಂಡು ಅಂದ್ ಇತ್ತೆ ತೂನಗ ಆಪುಂಡು ಏತ್ ಶೋಕು ಲಾಟೊಲಿ ಪಂದ್ ಪಂಡ ಇತ್ತೆ ರೌಂಡ್ ಶೇಪುಡೆ ಲಾಟ್ ಲಾಟುದು ಅಭ್ಯಾಸ ಆತುಂಡು ತೂಲೆಗೆ ಏತ್ ಶೋಕು ಆಪುಂಡು ದುಂಬು ಏತ್ ಬಂಗ ಬರೊಂದಿತ್ತ. ಅಂಚ ಒರದ ಪೂರ ಬೇಲೆ ಆಂಡ್ ಬೇಲೆ ಆತನ ಇಲ್ಲೆಲ್ಲ ಕ್ಲೀನ್ ಮಲ್ಪೊಡು ಐತರ ಒಂಜಿ ದಿನ ತಿಕ್ಕುನತೆ ಇಲ್ಲ್ ಪೂರ ಕ್ಲೀನ್ ಮಲ್ಪೆರೆ ಅಂದ್ ಐಕ್ ಅಮ್ಮಲ ಪಾಪ ಹೆಲ್ಪ್ ಮಂತೆರ್ ಆರ್ನ ಬೀಡಿ ಬುಡ್ದು ಎನ್ನೊಟ್ಟಿಗೆನೆ ಬತ್ತೆರ್ ಎಂಕ್ಲ ಬಂಗ ಆಪುಂಡು ಪಂದ್. ಅಂಚ ಪೂರ ಅರ್ತುದು ಪೂರ ಗೆತ್ತ್ ಸುಮಾರ್ ಕಜವಾದಿತ್ತು ಅವು ಒಂಜಿ ಅಟಿಲ್ದ ಬೇಲೆ ಮಲ್ಪೆರೆ ಪೋಂಡ ಯಾವು ಇಲ್ಲಡ್ ಆತ್ ಕಜವು ರಾಶಿ ಬೂರುಂಡು ಪನ್ಪುನನೆ ಬೊರ್ಚಿ ಅಲ್ತನೆ ಈತ್ ಕಜವು ರಾಶಿ ಬೂರುನು ಅಟಿಲ್ದ ರೂಮ್ದನೆ ಬೊಕ್ಕ ಆಮೆತ ಈಮೆತ ರೂಮುಡು ಪೂರ ಆದಲ ಆತ್ ಕಜವು ಉಪ್ಪುಜಿ ಇಂಚ ಕಜವು ಪೂರ ಅರ್ತೆ ಅವು ಎಂಕಲ್ನ ನೆಟೆ ಎದುರುದ ಬಾಕಿಲ್ ತಡ್ಡೆ ಉಂಡತೆ ಅವು ದುಂಬು ಇಜ್ಜಾಂಡ್ ಈ ಬಾಕಿಲ್ ಇಂಚೊಗೆ ಒಂಜಿ ಒಂಜರೆ ವರ್ಷ ಏನ ಆಂಡ್ ಬಾಕಿಲ್ ಮಂತುದು ದುಂಬುದ ಬಾಕಿಲ್ ತಡ್ಡೆ ಇಜ್ಜಾಂಡ್ ಇತ್ತೆದ ದಾರನ್ ಪೂರ ಪೊಸತೆ ಪಾಡ್ನ ಅವೆಕ್ ತಟ್ಟೆ ಉಂಡು ಅಂಚದ ಕಜವು ದೆಪ್ಪೆರ್ಲ ಆಪುಜಿ ದುಂಬಾಂಡ ಸೀದ ಅತ್ತೊಂದು ಸೀದ ಪಿದಯಿ ಪೋವೊಂದಿತ್ತ ಇತ್ತೆ ದೆಪ್ಪೆರ್ಲ ಬಂಗ ಆಪುಂಡು ಅವೆಟ್ ಸಪ್ರೇಟ್ ಆದ್ ಪೂರ ಗೆಪ್ಪೊಡು ಆಪುಂಡು ಅಂಚ ಅರ್ತುದು ಪೂರ ಆಂಡ್ ಕ್ಲೀನ್ ಆಂಡ್ ನನ ಒರೆಸೊಡತೆ ಅಮ್ಮ ನೀರ್ ಪೂರ ಕನೈತುದು ದೀಯೆರ್ ಆರ್ ಒಂತೆ ಹೆಲ್ಪ್ ಮನ್ಪುನೈಟ್ ರಪ ರಪ ಆವೊಂದುಂಡು ಅಂಚ ಒರೆಸ್ಯ ಅಂದು ಎನ್ನ ಮಾಮ ಪನೊಂತೆರ್ ನೆಲ ಕ್ಲೀನ್ ಆವೊಡಾಂಡ ಚೂರು ತಾರದ ಎಣ್ಣೆ ಇಜಿಂಡ ಒವ್ವಾಂಡಲ ಎಣ್ಣೆ ಪಾರ್ದ್ ನೆಲ ಒರೆಸೊಡು ಪಂಡ ಒಂಥರ ಆಯಿಲ್ ಆಯಿಲ್ ಉಪ್ಪುಂಡು ಅತೆ ನೆಲ ಶೈನಿಂಗ್ ಆದ್ ಉಪ್ಪುಂಡು ಅಂಚ ಯಾನ್ ಯೂಸ್ ಮಂತುದುಜಿ ಮುರಣಿ ಮುರಣಿ ಒರ ಒರೆಸುನಗ ಅಂಚನೆ ಪಾರ್ದಿತ್ತ ಅವು ತೂಲೆಗೆ ನೆಲ ಆಯಿಲ್ ಆಯಿಲ್ ಉಂಡು. ಅಕ್ಕ ಕಾಲ್ ಮಂತಲ್ ಅಂಚ ಆಲೆಡ ಯಾನ್ ಒಂತೆ ಪಾತೆರಿಯೆ ಅಮ್ಮ ಇತ್ತೆ ಆಲೆಡ ಪಾತೆರೊಂದು ಉಲ್ಲೆರ್ ಐಕ್ ಅಮ್ಮನ ಕೈಟ್ ಇತ್ತಿನ ಸೂಪುನು ಗೆತೊಂದು ಯಾನ್ ಒಂತೆ ಬೀಡಿ ಕಟ್ಟುಕ ಅಂದ್ ಬೀಡಿದಲ ಆತ್ ಸ್ಪೀಡ್ ಆಪುಜಿ ಕಟ್ಟರೆ ಒಂಜಿ ಐನಾಜಿ ಕಟ್ಟು ಕಟ್ಟೆ ಯಾನ್ ಪಂಡ ಆತ್ ಸ್ಟಡಿ ಇಜ್ಜತೆ ಆಂಡಲ ಒಂಜಿ ಕಲ್ಪರೆ ಒಂಜಿ ಮನಸ್ಸು ಉಂದು ಬೀಡಿ ಕಟ್ಟೆರೆ ದಾಲ ಎಚ್ಚ ಟೈಮ್ ದಾಲ ಯಾನ್ ಗೆತೊಂದುಜಿ ಒಂಜಿ ಅಮ್ಮ ಊರು ಬತ್ತುದು ಕುಲ್ಲಿ ಬೊಕ್ಕ ಯಾನ್ ಬೀಡಿ ಕಲ್ತಿನಿ ಪಂಡ ದೊಡ್ಡ ದುಂಬು ಪನೊಂತೆರ್ ಕಟ್ಟುಲೆ ಕಟ್ಟುಲೆ ಅಂದ್ ಬಟ್ ಆರ್ ನೆರ್ದ್ ಕಲ್ಪನಗ ಮಂಡೆಗ್ ಪೋವೊಂದಿಜ್ಜಂಡ್ ಎಂಚ ಬೀಡಿ ಕಟ್ಟುನು ಅಮ್ಮ ಎಂಚ ಪಂಡ ಮೋಕೆಡ್ ಕಲ್ಪವೊಂತೆರ್ ಇಂಚ ಕಟ್ಟೊಡು ನಮ ಕಟ್ಟಿನಲ ಸಮ ಇಜ್ಜಿಂಡಲ ಶೋಕಾಂಡ್ ಶೋಕಾಂಡ್ ಕಟ್ಟು ಕಟ್ಟು ನನೊಂಜಿ ಕಟ್ಟು ಸಮ ಆಪುಂಡು ಅಂಚ ಕಟ್ಟು ಕಟ್ಟುದು ಇತ್ತೆ ಅಭ್ಯಾಸ ಆಂಡ್ ಬೀಡಿ ಕಟ್ಟೆರೆ ಅಂಚ ಇತ್ತೆ ಎನ್ನುನು ಒರೊರ ಅಮ್ಮ ಬೀಡಿ ಕಟ್ಟು ಬೀಡಿ ಕಟ್ಟು ಪನ್ನಗ ಕಲ್ತಿನನೆ ತಪ್ಪುಂಡು ತೋಜೊಡು ಅಂದ್ ಆಂಡ ಪಾಪ ಅಮ್ಮನಕುಲೆ ಬೀಡಿ ಕುಲ್ಲುಂಡ ಲಕ್ಕೆರೆ ಆಪುಜಿ ಎಂಕ್ ಒಂಜಿ 5 ನಿಮಿಷ ಕುಲ್ಲುಂಡನೆ ಬೇರಿ ಸೊಂಟ ಉಪ್ಪುಜಿ ಆಂಡ ಅಕುಲು ಕಾಂಡೇರ್ದ್ ಬಯ್ಯ ಮುಟ್ಟ ಪಾಪ ಬೀಡಿ ಪೂರ ಕಟ್ಟುದು ಕುಲ್ಲುವೆರತೆ ಗ್ರೇಟ್ ಒಂಜಿ ಲೆಕ್ಕ ತೂಯೆರೆ ಪೋಂಡ. ಬಲೆ ರಡ್ಡ್ ರಡ್ಡ್ ಉಣ್ಕನಮ ಕೋರಿದ ಕೈಪುಡು. ದದ ಆಯ್ಜ ಬೀಡಿ ನಾ ಎತ್ತುಂಡು ನಾಲ್ ಇಲ್ಲದಾನೆ ಪಿಕ್ಚರ್ ತುಪ್ಪುನು ತೂಲೆ ಪಿಕ್ಚರ್ ತೂಲೆ ಏತ್ ಸತಿ ದಾರಾಯಿ ತುಪ್ಪಾರ್ ಪಿಕ್ಚರ್ ಪೂರ ತೂವೊಡು ಅದೇ ಅಮ್ಮಿ. ಓ ಓ ದಾದಾಪು ಆಯ್ಜ ಮಮ್ಮಿ. ಎನ್ನ ಹಾಕಿದೆ ಯಾನು ಮೀಯರ ಬರಂಡು ಒಂದು ಬೀಡಿ. ಈತುಂಡನ ಈತುಂಡೆ. ಒಂದು ಕಟ್ಟು. ಈ ಕಟ್ಟು ಯಾನು ಬೀ ಯಾನು ಮೀದು ಬರ್ಬೇಕು. ಓಕೆ. ನಿನ್ನ ಆನದ ಪೂಜೆ ಪುರಸ್ಕಾರ ಪೂರ. ಎನ್ನ ನಾನು ಮನಸ್ಪುರ ಮಂತೆ. ಸಾಕಣ ಮಧ್ಯೆ ಬೇರೆ ಬರೋದು. ಬಕ ಬಚ್ಚಿಜೆ. ಅಪ್ಪು ಏತು ಬೇಲೆ ಮಾಡ್ತಾಳೆ. ಗುಡ್ಡು. ಇರುವೆ ಪುನಃ ಗೊತ್ತಾಗ್ತದೆ ಅಕ್ಕಲ ಮೆಗದಿಲ್ಲ ಅಕ್ಕ ಮಾಡ್ತೀವಿ ಅದು ಒಣ ಮೆಗದಿ ಲೋಡ್ಕೊಂಡು. ದಾದಾ ಮಲ್ಪೊಡೆತಿ. ಅನೇನು ಒಟ್ಟಿಗೆ ಬಿಡ್ಪು ಯಾಲ ಕೈ. ತೂಲಾಗೆ ನಾವು ಇರ್ಪೋಲೆ ಮೀಲೆ. ಈ ಕಟ್ಟೋಣ. ಕಟ್ಟುವೆ. ರಪ ರಪ ಅವಳು. ರಪ್ಪ ಒಂದಿನ ಅರ್ಥ ಆಯ್ನದು ಕಟ್ಟೆ. ಕಣ್ಣು ಮುಚ್ಚಿ ಬುಳ್ಳೋಣ ಈ ತೀರ ಮುಡ್ಡು. ಒಪ್ಪೋ. ಒಪ್ಪದ. ಮಿಷಿನ್ ಯಾನ್. ನಾನು ದಿನಕ್ಕೆ ಒಂದ್ಸಲ ಕಟ್ಬೇಕು ಕುದುವೆ ಅನ್ನಂಟ. ಇರೆಗ್ ಅಭ್ಯಾಸ ಉಂಡತ್ತೆ. ಮಾತಲ ಅಭ್ಯಾಸ ಉಂಡು. ಹ್ಮ್. ಕಂಡನೆಗೋಸ್ಕರ ಮಾಡಿದಾಗಲ ಕುಂಟು ಬಾಜಾರ ಕೂಡ ಬೆಲೆ ಬಂದೆ ಕ್ಯಾಟ್ರಿಂಗ್ಲ ಪೋತೆ ಬರವರುಡು. ಹ್ಮ್. ಕಂಡನೆ ಬದುಕಾಡು ಉಂದು ಅಂಡ ನಸಿಬ್ ಇಂಕ್ ತಿಕ್ಕಿಜೀರ. ಮಲ್ಲೆ ಜಿತ್ತೆ ಉಪುರದ ದಿಕ್ ಇರ್ ಲಕ್ಲಿ ಸೂಪು ಕೊರ್ಲೆ ಇಂಕ್. ಮಂಡೆ ಬೆಚ್ಚಾಪುರು. ಇರ್ಪೊಲಿ ಬಲ್ಲಿ ಗಾಯ್ಸ್, ನಮ್ಮ ಬೀಡಿ ಕಟ್ಟಕ ಅಮ್ಮ ಅರ್ಧ ಕಟ್ಟು ತಿಂತೀರಿ, ನಾನು ಬಾಕಿದ ಕಟ್ಟಕ. ಬೀಡಿ ಮಾತ ಕಟ್ಟದಾಂಡು ಕಟ್ಟದೋಂಡು ಪೂರ ಆತಿಜ್ಜಿ, ಅವಳು ಅರ್ಧ ಕಟ್ಟದ ದೀತೆ ಆತಿ ಪೂರೇ ನಡ್ದು ಅವು ಒಂದು ಕಟ್ಟರಲ್ಲ. ಅಂಚ ಬಕ್ಕ ಬಂಡೀರು ಅಮ್ಮ ಕಟ್ಟುವೆ ಬಂಡೀರು ಐಕ್ ಬಕ್ಕ ಅಮ್ಮ ಕೊರಿ ಸೂಪು ಯಾನ್ ಬತ್ತೆ. ಅಂಚ ಗಾಯ್ಸ್, ಗಂಟೆ ಪತ್ತರೆನೆ ಆಂಡಿನಿ, ಲೇಟ್ ಆಂಡ್ ಪಂಡ ಮೆಗ್ಗಿ ಬಣ್ಣಗನೆ ಲೇಟ್ ಆಂಡ್. ಅಂಚ ಆಯ್ಗ್ ಕಾತು ಕಾತು ತನಗ ಇತ್ ಪೊರ್ತಾಂಡ್. ಅಂಚ ಇಂತ ಲಾಗ್ ನೀಟ್ ಎಂಡ್ ಮಂತೊಂದುಲ್ಲೆ, ನನ ಯಾನ್ ಹೊಸ ಲಾಗ್ ತಿಕ್ಕೊಂದಿಲ್ಲ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂತುದಿಜರ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಅಂಚನೆ ನಿಕ್ಲೆನ ಫ್ಯಾಮಿಲಿ ದಕ್ಲಾವಡ್ ಫ್ರೆಂಡ್ಸ್ ನಕ್ಲಾವಡ್ ಮಾತೆರೆಗ್ಲ ಎನ್ನ ವೀಡಿಯೋ ಪೂರ ಶೇರ್ ಮಲ್ಪುಲೆ, ಅಕುಲ ತೂವಡ್ ಎನ್ನ ವೀಡಿಯೋಸ್ ಮಾತ ಪಂದ್ ಕೇನೊಂದುಲ್ಲೆ. ಗಾಯ್ಸ್, ಟೇಕ್ ಕೇರ್, ಬಾಯ್. ನನ ಪೊಸ ಲಾಗ್ ತಿಕ್ಕುಕ.